ಮಾತೆರೆಗ್ಲ ಸೊಲ್ಮೇಲು ತುಳುವೆರೆ ಕೈರುಚಿಗೆ ಮಾತೆರೆನ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಕುಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ ಎಂಚೊಲ್ಲರ್ ಮಾತೆರ್ಲ ಯಾನ್ ಹುಷಾರುಲ್ಲೆ ನಿಕುಲ್ಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದು ಎನ್ವೆ. ಇನಿ ಶಿವರಾತ್ರಿ ಅತಿ ಅಂಚ ಶಿವರಾತ್ರಿದ ಲೆಕ್ಕಡು ನಮ್ಮ ಇನಿ ರುಟ್ಟಿ ಪಾಯಸ ಮಲ್ಪುಗ ಪಂದು ಪಂಡ ರುಟ್ಟಿ ಪಾಯಸ ಪಂಡ ರುಟ್ಟಿ ಬೇತೆ ಪಾಯಸ ಬೇತೆ ಅತ್ತು ರುಟ್ಟಿನ ಅರೆಪುಡು ಪಾಡ್ದು ಮಲ್ಪೋತೆ ಐಕ್ ನಮ್ಮ ರುಟ್ಟಿ ಪಾಯಸ ಪಂದು ಪನ್ಪಿನಿ. ಅಂಚನೆ ಮಾತೆರೆಗ್ಲ ಶಿವರಾತ್ರಿದ ಎಡ್ಡೆಪ್ಪುಲು ಅಂಚನೆ ಮಾತೆರೆಗ್ಲ ಎಡ್ಡೆ ಆರೋಗ್ಯ ಆಯುಷ್ಯನ ನೆಮ್ಮದಿನ ಕೊರಡು ಪಂದು ನಿಕಲ ಇಷ್ಟಾರ್ಥಲೇನ ನೆರವೇರಿಸಾಡು ಪಂದು ಯಾನ ಅದೇ ವೇಡ ಪ್ರಾರ್ಥನೆ ಮಲ್ಪೆ. ಅಂಚನೆ ಏನು ವಿಡಿಯೋ ಮಲ್ಪಂದೆ ಮಸ್ತ್ ದಿನ ಆಂಡ್ ಅಂಚ ಯಾನ್ ದಾಯಿಗ್ ವಿಡಿಯೋ ಮಲ್ದುಜಿ ದಾದ ರೀಸನ್ ಪಂದು ಯಾನೊಂಜಿ ಪೋಸ್ಟ್ ಮಂದಿತ್ತೆ ನಿಕುಲು ಮಸ್ತ್ ಜನ ತೂದು ಕಮೆಂಟ್ ಮಂತದ ಎಂಕ್ ಸಪೋರ್ಟ್ ಮಂದರು ಮಾತೆರೆಗ್ಲ ಉಡಲ್ ದಿಂಚಿನ ಸೊಲ್ಮೇಲು. ನನ್ನ ನಮ್ಮ ಚಾನಲ್ ಆಯ್ನಾತ್ ಜಾಸ್ತಿ ವಿಡಿಯೋಸ್ ಮಲ್ತೊಂದುಪ್ಪೆ ನಿಕುಲ ಮಾತೆರ್ನಲ ಆಶೀರ್ವಾದ ಇಂಚನೆ ಎಪ್ಪೊಡು ಪಂದು ಕೇನ್ವೆ. ಇತ್ತೆ ನವ ಫಸ್ಟ್ ಗ್ ರುಟ್ಟಿ ಮಲ್ಪುಗ ಬಲೆ ಎಂಚ ಮಲ್ಪೊಂದು ತೂಕ. ಇತ್ತೆ ನಮ ರುಟ್ಟಿ ಮಲ್ಪರೆ ಅರಿಪಾಡ್ಗ ಒಂದು ಸೇರ್ ಬಕ್ಕ ಒಂದು ಪಾವು ಒಂದು ಮಲ್ಲ ನೆಕ್ ಸೇರ್ ಒಂದು ಪನ್ಪಿನಿ ಒಂದು ಎಲ್ಲಿಯ ಪಾವು ಇತ್ತೆ ಪೂರ ಸ್ಟೀಲ್ the ತಿಕ್ಕೊಂಡು ಒಂದು ಮರತ ಒಂದು ಮಸ್ತ್ ದುಂಬುದ ನೆಕ್ ಮಸ್ತ್ ವರ್ಷಾಂಡ್. ಇತ್ತೆ ನಮ್ಮ ಒಂಜಿ ಸೇರ್ ಅರಿಪಾಡ್ಗ ಒಂದು ಯಾನಿಕ್ಲೆಗ್ ತೋಜಾಯರ ಮಾತ್ರ ದೀತೀನಿ. ನೆಟ್ 4 ಪಾವು ಪಾಂಡ ಒಂಜಿ ಸೇರ್ ಆಪುಂಡು ನೆಟ್ ಒಂಜಿ ಫುಲ್ ಪಾಂಡ ಒಂಜಿ ಸೇರು. ಒಂಜಿ ಸೇರ್ ಬೊಲಂತ ಗೆತ್ತೊಂತೆ ಯಾನು ಇತ್ತೆ ನಮ್ಮ ಅರ್ಕಂಜಿ ತೆಪ್ಪೊಡು. ಇತ್ತೆ ಅರ್ಕಂಜಿ ತೆತ್ತೊಂದೆ ಒಂಜಿ 4 ಸತಿ ಲಾಯ್ಕಿಡು ಅರ್ಕಂಜಿ ತೆತ್ತೊಂಡ್ರಾಂಡು. ನಮ್ಮ ಅರ್ಕಂಜಿ ಮತ್ತು ದೆತ್ತಿನ ನೀರನ್ನು ವೇಸ್ಟ್ ಮಲ್ಪರೆ ಬಲ್ಲಿ ಇಂಚ ತಾರೆಗ್ ದೈಕ್ಲೆಗ್ ಮಾತ ಆಪುಂಡು. ಒಂಜಿ 3 4 ಸತಿ ಲಾಯ್ಕಡ್ ಅರ್ಕಂಜಿ ದೆತ್ತನ್ನಾಂಡು ಮಕ್ಕ ನೀರು ಮೈತದು ಬೊದುಲೊಡುಂಡು ಅರಿ ಒಂದಿತ್ತ ಅರಿ ಬೊದುಲಾಡು ಬಾಯಿ ಮುಚ್ಚಿದಿಕ್ಕ ಒಂದಿತ್ತ ಅರಿ ಲಾಯ್ಕಡ್ ಬೊದುಲಾಡು ಬಾಯಿ ಮುಚ್ಚಿದಿಕ್ಕ. ಇತ್ತೆ ಮೂಲ ಅರಿ ಲಾಯ್ಕಡ್ ಬೊದುಲುಡು ಇತ್ತನೇ ನಾನು ಕಡೆಪೆ ತುಲೆ ಅರಿ ಲಾಯ್ಕಡ್ ಬೊದುಲ್ದುಡು ತುಲೆ ಒಂಜಿ 2 ಗಂಟೆ ಅಂಡು ಲಾಯ್ಕಡುಂದು ಬೊದುಲ್ದುಡು ಇತ್ತನೇ ನನ್ನ ಕಡೆರುಂಡು ಅರಿನ್ ಕಡೆನಕ ಮೂಲಿಯಾನ ಒಂಜಿ ಕಪ್ಪು ದತ್ತು ನುಪ್ಪು ಪಾಡೊಂದುಲ್ಲೆ ಒಂದು ನುಪ್ಪುದಾಯ ಪಾಡುನ್ ಪಂಡ ರುಟ್ಟಿ ಒಂತೆ ನಸೆ ಆಪುಡು ಐಕ್ ಅಂಚೆನೆಕ್ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡ್ದು ನಿನಿತ್ತೆ ನಮ್ಮ ಕಡೆದು ಕನಕ ಮಸ್ತ್ ನೈಸ್ ಅದು ಕಡೆಕ ಅಂಚೆನೆ ಜಾಸ್ತಿ ತೆಳು ಮಲ್ಪರೆ ಬಲ್ಲಿ ಒಂಜಿ ಅದಾದ ಇದು ನಮ್ಮ ಕಡೆಯೋಳು ಇತ್ತನೇ ನಾನು ಕಡೆಪೇನು ತುಲೆ ಅರಿ ಕಡೆದು ಕಂತೆಯಾನ ತುಲೆ ಈತ ಹದೊಪ್ಪುಡು ಮಸ್ತ್ ತೆಳು ಉಪ್ಪೆಲ್ಲ ಬಲ್ಲಿ ಮಸ್ತ್ ದಪ್ಪ ದಿಯಲ್ಲ ಬಲ್ಲಿ ಒಂದು ಮೀಡಿಯಂ ಅದು ತುಲೆ ಇಂಚ ದಿಯೋಡು ಮಸ್ತ್ ಸಣ್ಣ ಕಡೆ ಒಂಚೂರು ಜರಿ ಜರಿ ಇತ್ತಂಡೆ ರುಟ್ಟಿ ಮಲ್ಪುನತೆ ನಮ್ಮ ಇತ್ತೆ ನಮ್ಮ ರುಟ್ಟಿ ಮಲ್ಪುಗ. ಕಾವಲಿ ಬೆಚ್ಚಾವೋಡು ತುಲೆ ಇಂದು ಕರ್ಬದ ಕಾವಲಿ ಕರ್ಬದ ಕಾವಲಿಡೆ ಲಾಯಿ ಕಾಪಿನ ರುಟ್ಟಿ ಮಲ್ಪರೆ ತುಲೆ ಕಾವಲಿ ಕಾಯಿಡು ನೆಕ್ ಲಾಯ್ಕುಡಂತೆ ಎಣ್ಣೆ ತೊಡಪೊಡು. ಇಂಚ ಕರ್ಬದ ಕಾವಲಿ ಇತ್ತನ್ನ ರುಟ್ಟಿ ಮೈಪರೆ ಲಾಯಿ ಕಾಪುಡು. ಇಂಚ ಆಯ್ನಾತ್ ಮಲ್ಲ ಮಲ್ಪೊಡು ತೆಳು ಅದು ಮಲ್ತಂಡ ಬಾಳ್ ಸೋಕ್ ಆಪುಂಡು. ಕಾಯಡು ಬಾಯಿ ಮುಚ್ಚಿಕ ತುಲೆ ಕಾಯಿಂಡು ಕಾಯಿಂಡು ಪುಗ. ಇತ್ತೆ ಚೂರು ಎಣ್ಣೆ ತೊಡೆತೊಂದುಲ್ಲೆ ಒಂಜಿ ನಾಲೈನ್ ಮಲ್ತಿನ ತಕ್ಕ ಬೋಡಿತ್ತುಂಡ ಚೂರು ಎಣ್ಣೆ ತೊಡೆತುಂಡ ಆಂಡ್. ಒಂಜಿ ಒಂಜರೆ ಕೈಲ್ದಾತ ಪಾಂಡ ಯಾವು ಇತ್ತೊಂದು ಕಾಯಡು ಬಾಯಿ ಮುಚ್ಚಿದಿಕ್ಕ ನಿಕುಲ್ಪುರ ದಾದ ಸ್ಪೆಷಲ್ ಮಲ್ತಾರೆ ಪನ್ನೆ ಶಿವರಾತ್ರಿದ ಲೆಕ್ಕಡು ನಮ್ಮ ಇಲ್ಲಡು ರೊಟ್ಟಿ ಪಾಯಸ ಕಾಯಿಂಡು ಮಗತ್ತು ಪಾಡುಗ ನಮ್ಮ ಮಲ್ತೊದ್ದೆ ಇತ್ತುಂಡ ಕಾವಲಿಡು ಲಾಯ್ಕ್ ಲಕ್ಕುಂಡು ನಾನ್ ಸ್ಟಿಕ್ ಪುರ ರೊಟ್ಟಿ ಲಾಯ್ಕ್ ಆಪುಜಿ ನಮ್ಮ ಇತ್ತ ಕರ್ಬದ ಕಾವಲಿಡೆ ಮಲ್ತದ ಲಾಯ್ಕ್ ಆಪುಂಡು ತೂವ ದೋಟ್ ಮಲ್ಪುಡು ಜಾಸ್ತಿ ದಿದ್ದ ಬಕ ಖರ್ಚಿನ ಕಾಪುಂಡತೆ ಯಾವಿತ್ತೊಂದು ಕಾಯಿ ದೆಪ್ಪುಗ ಇತ್ತ ಯಾನ್ ಎಣ್ಣೆ ತಾಗ ಒಂದು ಇಜ್ಜಿ ರೊಟ್ಟಿ ಕಾಯಿಂಡು ತೆಳು ಮಂತನ ಮಸ್ತ್ ಲಾಯ್ಕ್ ಆಪುಂಡು ರೊಟ್ಟಿ ಯಾವಿತ್ತಂದು ಶಿವರಾತ್ರಿ ಬಣ್ಣಗ ದುಂಬು ದೊಡ್ಡನ ಕುಲ್ಪುರ ಪಂತಿದ ಕತೆ ನೆನೆಪಾಪುಡು ಒಂದು ಏತು ಸತ್ಯ ಏತು ಸುಳ್ಳು ಪಂದು ಎಂಕ್ಲೆ ಗೊತ್ತಿಜ್ಜಿ ಅಣ್ಣನ ಅವು ನೆನೆಪೈನಿಕೋಸ್ಕರ ಇತ್ತೆ ಪನೋದುಲ್ಲೆ ದುಂಬು ಪುರ ದುಂಬುದ ಕಾಲ ಪುರ ಮಸ್ತದ ಕಷ್ಟದ ಕಾಲತೆ ಅಂಚ ದುಂಬು ಮಲ್ಲ ಜೋಕ್ಲೇನು ಅಡೌದಿ ಒಂದಿತ್ತೆರ್ಗೆ ಅಷ್ಟಮಿಗ್ ಪುರ ಅಂಚ ಈ ಶಿವರಾತ್ರಿ ಬಣ್ಣಗ ಆಕ್ಲೇನು ಬುಡ್ಪದು ಲೆತೊಂಬರ್ಪೆರಿಗೆ ಅಂಚ ಎಂಕ್ಲೆಗ್ ನೆನೆಪೊಂದಿತ್ತು ದೇಪಂಡ ಯಾನ್ಲ ಸುರುತ ಮಗಳತ್ತ ಅಪ್ಪ ಪನೋದಿತ್ತೇರು ಅಂಚ ಇನಿ ನಿಕ್ಲೇನು ಬುಡ್ಪಾಯರೆ ಪಂದು ಎಂಕ್ಲೆ ದಾದ ಪಂದು ಗೊತ್ತಿತ್ತುಜಿ ಅಂಡ ದುಂಬು ಪುರ ಅಂಚ ಮಲ್ತೊಂದಿತ್ತಿರತ್ತೆ ಐಕ್ ಎಂಕ್ಲೆ ಕುಸಲ್ ಮಲ್ತೊಂದಿತ್ತೇರು ಇನಿ ನಿಕ್ಲೇನು ಬುಡ್ಪಾದ ಬುಡ್ಪಾಯರೆ ಪಂದು ಅಂಚ ನಿಕ್ಲೆಗ್ಲ ಕತೆ ಮೀನಿ ಗೊತ್ತಿತ್ತುಂಡ ನಿಕ್ಲೆನ ದೊಡ್ಡ ನಕುಲು ಅಮ್ಮ ನಕುಲು ಎಲ್ಲ ಪಂದಿತ್ತೇಡ ಪಲ್ಲೆ ನಿಕ್ಲೆ ಎಲ್ಲ ಪಂತೇರು ಪಂದು ಅಣ್ಣೊಂದು ಏತು ಸತ್ಯ ಸುಳ್ಳುನು ಗೊತ್ತಿಜ್ಜಿ ಎಂಕ್ಲೆಗ್ ದುಂಬುದ ಕತೆ ಆದಿಪ್ಪು ಆದುಪ್ಪೆರ್ಲ ಯಾವ ಗೊತ್ತಿಜ್ಜಿ ದುಂಬುದ ಕಾಲ ಪೂರ ಮಸ್ತ್ ಕಷ್ಟದ ಕಾಲತೆ ಅಂಚ ದುಂಬು ಜೋಕ್ಲೇನ್ ಪೂರ ಅಡೌದಿ ಒಂದಿತ್ತೇರು ಪವನಿತ್ತೇರು ಅಷ್ಟಮಿಗ್ ಪೂರ ಅಡೌದಿ ಇದು ಬಕ ಶಿವರಾತ್ರಿ ದನಿ ಬುಡ್ಪವನ್ಗೆ ಅಂಚ ಅಂಚಾಕ್ಲೆ ಬಕ್ಕ ರೊಟ್ಟಿ ಪಾಯಸ ಮಂತದ ಒಂಜಿ ತಮ್ಮನ ಪುರ ಮಲ್ಪುನೊಂಜಿ ಕ್ರಮ ಬಂದು ಪನ್ಪೇರು ಅಂಚ ದುಂಬುದ ಕತೆನ್ ತೂಪಿನಾಂಡ ಇನಿ ನಮ್ಮ ಇಲ್ಲಡು 4 ಜನ ಬುಡ್ಪಾಯರುಂಡು ದಾದ ಪಂಡ ನಮ್ಮಂದಲ ಅಡೌದಿ ಇತ್ತುಜಿ ಪನ್ಪಿ ನಮ್ಮ ಕುಸಲಗೊಂಜಿ ಪಾತಿರ್ನಾಂಡ ಯಾನ್ಲ ಫಸ್ಟ್ ದಾಲತೆ ಸುರುತ್ತಕ್ಲಿ ನಮ್ಮ ಬುಡ್ಪವನ್ಗೆ ಅಂಚ ಯಾನು ಎನ್ನ ಕಂಡನಿ ಎನ್ನ ಬಾಲೆ ಅಂಚನೆ ಎನ್ನ ಮಾಮು ಪುರ 4 ಜನ ಉಲ್ಲ ಅಂಚೆ ಎಂಕ್ಲೆಗ್ ಇನಿ ರೊಟ್ಟಿ ಅರೆಪುಡು ಪಾದ ಎಂಕ್ಲೆಗ್ ಒಂಜಿ ಎಡ್ಡ ತಮ್ಮನ ಉಂಡು ಕಾಯಿಂಡು ಯಾನ್ ಮಗತ್ ಪಾಡಿಯೆ ಅಂಚ ನಿಕ್ಲೆಲ ಮಿನಿ ಅವು ಕತೆ ನೆನೆಪಿತ್ತಂಡ ಪಲ್ಲೆ ಕಮೆಂಟ್ ಮಂತ ಅಂದು ಇಲ್ಲಡ್ಲ ಪನೊಂದಿತ್ತೇರು ಬಂದು ಎಣ್ಣೆ ಬೋಡಿತ್ತಂಡ ಮಿಡ್ಲಿಡ್ ಪಾಡೋನು ಒಲಿ ಇತ್ತ ಬೊರ್ಚಿಂದ ಆಪುಂಡು ಎಂಕ್ ಯಾನ್ ಇಂಚನೆ ಮಲ್ತೊಂತುಲ್ಲೆ ನನ ಯಾನ್ ಒರಿ ದಿನ ಪೂರ ಮಲ್ತೊನುವೆ ಇಜಿಂದ ಬಕ್ಕ ಈ ವೀಡಿಯೋಡು ಪೂರ ರೊಟ್ಟಿ ಮಲ್ಪುನನೆ ಉಪ್ಪುಂಡು ನನ್ನ ನಮಕ್ ಅರೆಪುಡು ಪೂರ ಪಾಡ್ರೆ ಮಸಾಲ ಪೂರ ಪೊತ್ಪೆರುಂಡು ಇದವರ ಫಸ್ಟ್ ಗೇನು ರೊಟ್ಟಿ ರಪ್ಪ ರಪ್ಪ ಮಲ್ತೊನುವೆ ನನ್ನ ಒಂತಪ್ಪುನು ಪಾತೆದು ಪಾತೆದು ಸದನ ರೊಟ್ಟಿ ಆಂಡು ತೂಲೆ ನಮ್ಮ ತುಳುವೆರೆ ಕೈ ರುಚಿದ ರೀತಿಡು ಅಂಚನೆ ನಮ್ಮ ಹಳ್ಳಿದ ಶೈಲಿಡು ಅರಿತ ರೊಟ್ಟಿ ರೆಡಿ ಅಂತುಲೆ ನನ್ನಂದು ಏನು ಅರೆಪುಡು ಪಾಡ್ನೊಂಜಿ ಬಾಕಿ ಉಂಡು ಒಂದು ನಮಕ್ ಮೀನ್ದ ಗಸಿಕ್ ಪೂರಲ ಮಸ್ತ್ ಎಡ್ಡೆ ಆಪುಂಡು ಮೀನ್ ಪೂರ ಮಲ್ಪುನಾಗ ಇಂಚ ರೊಟ್ಟಿ ಮಲ್ತಂಡ ಬಾರಿ ಎಡ್ಡೆ ಆಪುಂಡು ಮೀನ್ ದಾರೆ ಎಪ್ಪುಡು ತಿನಿಯರ್ಲ ಇತ್ತೆ ನಮ್ಮ ಕಟ್ಟು ಪೂರ ಮಲ್ಪರುಂಡು ಇತ್ತೆ ನಮ್ಮ ರೊಟ್ಟಿನ ಕಟ್ಟು ಮಲ್ತೋರ್ಗ ಯಾನ್ ಮೂಲ ಕತ್ತೆ ಎರಡು ಕಟ್ಟು ಮಲ್ಪುವೆ ನಿಕ್ಲೆಗ್ ಎಂಚ ಆಪುಂಡು ಅಂಚ ಕಟ್ ಮಲ್ತೊನ್ನೆ ತುಲೆ ಯಾನ್ ರೊಟ್ಟಿ ಇಂಚ ಕಟ್ ಮಲ್ದು ದೀವೊಂದೆ ಮಸ್ತ್ ಎಲ್ಲೆಲ್ಲ ಕಟ್ ಮನ್ಪರೆ ಬಲ್ಲಿ ಮಲ್ಲಲ್ಲ ಕಟ್ ಮನ್ಪರೆ ಬಲ್ಲಿ ತುಲೆ ಒಂಜಿ ಈತೆಗ್ ಕಟ್ ಮಲ್ತೊನೊಡು ತುಲೆ ಇಂಚ ತುಲೆ ಒಂಜಿ ಈತೆಗ್ ಕಟ್ ಮಲ್ತೊನೊಡು ಮೀಡಿಯಂ ಆದ್ ಕಟ್ ಮಲ್ತೊಂಡೆ ಯಾವುಂಡು ಇತ್ತೆ ಯಾನ್ ಅರೆಪುಡು ಪಾಡ್ರೆ ಮಸಾಲ ರೆಡಿ ಮಲ್ತೊನ್ವೆ ಮೂಲು ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಗೆತ್ತೊಂದೆ ಅಂಚನೆ ಒಂಜಿ ಚಮಚದಾತು ಜೀರಿಗೆ ಗೆತ್ತೊಂದೆ ಬೊಕ ನೆಕ್ಕ್ ಮುಂಚಿ ಕಮ್ಮಿ ತೂದು ಪಾಡೊಲ್ಲೆ ಮುಂಚೆ ಒಂತೆ ಕಮ್ಮಿ ನೆಕ್ ಮಸ್ತ್ ಕಲ್ಲರ್ ಬರ್ರೆಜ್ಜಿ ಲೈಟ್ ಕಲ್ಲರ್ ಬತ್ತನ್ನ ಬೊಕ್ಕ ಖಾರ ಪೂರ ರೆಜ್ಜಿ ಅಂಚನೆ ಒಂತೆ ಬೇವ್ರೆ ಬೊಕ್ಕ ಒಂಜಿ ನೀರುಳ್ಳಿನ್ಗೆ ತೊಂದೆ ಇತ್ತೆನ್ವೆ ನಮ್ಮ ಫಸ್ಟಿಗೆ ಪೊತ್ಪುಗ ಒಂತೆ ಎಣ್ಣೆ ಪಾಡ್ಗ ನೆಕ್ಕಿತ್ತೆ ನೀರುಳ್ಳಿನ ಪಾಡೋಣಗ ನೀರುಳ್ಳಿ ಒಂತೆ ಕಾಯಾಡು ಅಂಚನೆ ಬೇವ್ರೆ ಪಾಡೊಂದುಲ್ಲೆ ನೀರುಳ್ಳಿ ಒಂತೆ ಲಾಯ್ಕಡು ಕಾಯೋಡು ಲಾಯ್ಕ ಪರಿಮಳ ಬರೋಡು ಕಾಯಿನಾಗ ಇಂದಿತ್ತೆ ನಮಕ್ ಅರೆ ಕಡೆಯರ್ನೇದು ನೀರುಳ್ಳಿ ಫ್ರೈ ಮಲ್ಪುಂಡಮ ಮುಂಚಿಲ ಪಾಡೊಂದುಲ್ಲೆ ಮುಂಚಿ ತೂದು ಪಾಡೊನ್ನೆ ಮುಂಚಿಲ ಲಾಯ್ಕಡೆ ಕಾಯಡ್ ನೆತ್ತ ಒಟ್ಟಿಗೆ ಮುಂಚಿಲ ಕಾಯಿನಾಗ ಎಡ್ಡೆ ಆಪುಂಡು ಪೂರ ಇತ್ತೆ ನೆಕ್ಕೆ ಕೊತ್ತಂಬರಿನ ಪಾಡೋಣ್ಗ ಅಂಚೆ ನೆಕ್ ಜೀರಿಗೆ ಎಲ್ಲ ಪಾಡೊಂದೆ ನೆಕ್ ದಾಲ ಜಾಸ್ತಿ ಮಸಾಲ ಪೂರ ಐಟಮ್ ಪಾಡ್ರೆ ಜೀತೆ ಪಂಡ ಅಂಡ್ ತುಲೆಂದು ಕಾಯಿಂಡಿತ್ತೆ ಯಾವು ಎಂತ ಮಸಾಲ ಪೂರ ದೆತ್ತೊನ್ವೆ ನೀರುಳ್ಳಿ ಪೂರ ಈತ್ ಕಾಯಿಂಡ ಯಾವು ತುಲೆ ಎಂತ ದೆತ್ತೊನ್ವೆ ಮಸಾಲ ಪೂರ ಪೊತ್ತಿನ ನೆಕ್ ಪಾಡೊಂಡೆ ತುಲೆ ಯಾನೊಂಜಿ ಮಲ್ಲ ಗಡಿ ತಾರಾಯಿಗೆ ತೊಂದೆ ನಿಕ್ಲೆಗ್ ತೂದು ಪಾಡೊನ್ಲೆ ಎಲ್ಲಿ ಅಂಡೊಂಜಿ ರಡ್ಡು ಗಡಿ ಬೋಡ್ ಆಪುಂಡು ಅರೆಪುಡು ಪಾಡ್ನಾಗ ನೆಕ್ ಒಂತೆ ಅರೆಪು ಜಾಸ್ತಿ ಬೋಡ್ ಆಪುಂಡು ಇತ್ತೆ ನೆಕ್ ಕಡೆನಗ ಒಂಚೂರು ಮಂಜಲ್ ಪಾದು ನೀರು ಪಾದು ಕಡೆಲೆ ಸಣ್ಣ ಕಡೆಲೆ ಲಾಯ್ಕ್ ಆಪುಂಡು ಇತ್ತೆ ಅಂದಿನರ ಕಡೆದು ಕನ್ಪೆ ಇತ್ತೆ ಮಸಾಲ ಪೂರ ಕಡೆದು ರೆಡಿ ಆಂಡ್ ಒಗ್ಗರಣೆಗೆ ದಾದ ಪೂರ ಬೋಡು ಪಂಡ ಒಂತೆ ತಾರದೆಣ್ಣೆ ಬೋಡು ಅಂಚನೆ ಒಂಚೂರು ಸಾಸಿವೆ ಬೊಕ್ಕ ಬೇವ್ರೆ ಒಂಚೂರು ಬೆಳ್ಳುಳ್ಳಿ ಗುದುದಿ ಒಲ್ಲೆ ಅಂಚನೆ ಒಂಜಿ ಇಡೀ ನೀರುಳ್ಳಿನ್ಗೆ ತೊಂಡೆ ಆಂಡ್ ಇತ್ತೆ ಯಾನೊಂದೇನು ಕೊದ್ದೆ ಮಲ್ಲ ಮಣ್ಣದ ಬಿಸಲಿನ್ಗೆ ತೊಂದೆ ಇತ್ತೆ ನೆಕ್ಕೊಂಚೂರು ತಾರದೆಣ್ಣೆ ಪಾಡ್ಗ ಯಾವು ಎಣ್ಣೆ ಬೆಚ್ಚಾಂಡ್ ಇತ್ತೆ ನಮ್ಮ ಬೆಳ್ಳುಳ್ಳಿ ಪಾಡೋಡ್ಗ ಇತ್ತೆ ನೆಕ್ ಬೆಳ್ಳುಳ್ಳಿ ಪಾಡೋಣ್ಗ ಎಣ್ಣೆ ಬೆಚ್ಚಾಂಡ್ ಬೆಳ್ಳುಳ್ಳಿ ಲಾಯ್ಕಡು ಕಾಯಾಡು ಇತ್ತೆ ನೆಕ್ ಸಾಸಿವೆನ್ ಪಾಡೋಣ್ಗ ಸಾಸಿವೆ ಪುಡ ಹೊಡುತ್ತೆ ಲಾಯ್ಕಡು ಬೇವ್ರೆಲ್ಲ ಪಾಡೋಣ್ಗ ಅಂಚನೆ ನೀರುಳ್ಳಿ ಪಾಡ್ಗ ಒಟ್ಟಿಗೆ ಕಾಯಾಡು ನೀರುಳ್ಳಿ ಪಾಡ್ದು ಕಾಯಿನಾಗ ಲಾಯ್ಕ್ ಪರಿಮಳ ಆಪುಂಡು ಅರೆ ಪೂರ ಲಾಯ್ಕ್ ಪರಿಮಳ ಆಪುಂಡು ನೀರುಳ್ಳಿ ಪಾಡೋಡು ನೀರುಳ್ಳಿ ಕಾಯಿಡು ನೆಕ್ಕಿತ್ತು ನಮ್ಮ ಕಡೆತಿನ ಮಸಾಲ ಪಾಡ್ಗ ನೆಕ್ಕಿತ್ತೆ ನೀರು ಪಾಡೊಂದೆ ಬೋಟಿನ ತೂದು ನೀರು ಪಾಡೊಂಡ ಡಾಂಡ್ ನೀರೊಂತೆ ಪಾದ ತೆಳುವೆ ಮಲ್ಪೊಡು ಬೊಕ್ಕ ಸರಿ ಆಪುಂಡು ಒಂತೆ ತೆಳುವೆ ದೀವೊಲ್ಲೆ ನೆಕ್ಕಿತ್ತೆ ಬೋರ್ತಿನ ತೂದು ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೊಂಡ ಡಾಂಡ್ ಯಾಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ ತೂದು ಪಾಡೊಂದೆ ನೆಕ್ಕಿತ್ತೆ ನಮ್ಮ ಒಂತೆ ಬೆಲ್ಲ ಪಾಡು ನೋಡು ಬೆಲ್ಲ ಪಾಂಡ ಒಂಜಿ ಲಾಯ್ಕ್ ಟೇಸ್ಟ್ ಆಪುಂಡು ಬೆಲ್ಲ ಬೊರ್ಚಿನ ಸ್ಕಿಪ್ ಮನ್ಪುಲೆ ಬೆಲ್ಲ ಪಾಂಡ ಎಡ್ಡೆ ಆಪುಂಡು ಜೋಕ್ಲಿ ಪೂರ ಯಾನೊಂತೆ ಬೆಲ್ಲ ಪಾಡೊಂದುಲ್ಲೆ ಇತ್ತೊಂದು ಕೊದ್ದಿಯಾಡು ಯಾನ್ ಬಾಯಿ ಮುಚ್ಚಿ ದೀಪೆ ಇತ್ತೊಂದು ಕೊದ್ದಿಯಾಡು ಯಾನ್ ಬಾಯಿ ಮುಚ್ಚಿ ದೀಪೆ ಅರೆಪ್ ಕೊದ್ದಿಯೊಂದುಂಡು ತುಲೆ ಚೀಪೆ ಬೊಕ್ಕ ಉಪ್ಪು ಪೂರ ಕರೆಕ್ಟ್ ಉಂಡವದ್ದು ತುಯರ್ಡಾಂಡ್ ಇಲ್ಲೇ ಚೀಪೆ ಬೊರ್ಚಿಡೋದೇನು ಸ್ಕಿಪ್ ಮನ್ಪೊಲಿ ಬೆಲ್ಲ ಪಾಡೋಡು ಪಂದಿಜ್ಜಿ ಜೋಕ್ಲೆ ಪೂರ ಎಡ್ಡೆ ಆಪುಂಡು ಬೊಕ್ಕ ಎಂಕುಲ ಚೀಪೆ ಪೂರ ಪಾಂಡ ಎಡ್ಡೆ ಆಪುಂಡು ಐಕ್ ಒಂಚೂರು ಬೆಲ್ಲ ಎಲ್ಲ ಪಾಡ್ನಿ ಈ ಎಡ್ಡೆ ಕೊದ್ದಿನ ಬೊಕ್ಕ ನಮ್ಮ ಅಡ್ಡೇನು ಪಾಂಡ ಅಣ್ಣಕ್ಕೆ ರೊಟ್ಟಿನ ಕಟ್ ಮಲ್ದಿಟ್ಟಿನೇನು ಪಾಡೊಂಡಾಂಡ್ ಪೊರ ಕೊದ್ದೆ ನಡೊಂದು ಅರೆಪು ಕೊತ್ತಿಡು ಇತ ನಮ್ಮನಕ್ ಅಡ್ಡಲ ಪಾಡ್ಕ ರೊಟ್ಟಿನ ಪಾಡೋಣ ಕಣಕ್ ದುಂಬು ಪುರ ಎಂಕ್ಲೆಗಿಂಚ ಅಡ್ಡೆ ಪುರ ಮಲ್ತು ಕೊರ್ನಾಗ ಏತು ಖುಷಿ ಅವನಿತ್ತುಂಡು ಅದಾಗ ಪುರ ಪ್ಯಾಕೆಟ್ ತಿಂಡಿ ಪುರ ಕಡಿಮೆ ಐತೆ ಅಂಚ ಇಂಚ ಅಡ್ಡೆ ಮಲ್ತನೇ ಖುಷಿ ಎಂಕ್ಲೆಗ್ ನಮಲ ನಮ್ಮ ಜೋಕ್ಲೆಗ್ ಇಂಚಿನನೆ ಪುರ ತಿಂಡಿ ಮಲ್ತು ಕೊಡ್ದು ಅಕ್ಲೆ ಇಲ್ಲ ನೆತ್ತ ಟೇಸ್ಟ್ ದಾದ ಬಂದು ಗೊತ್ತು ಮಲ್ಪೋಡು ಬಕ್ಕ ಇತ್ತ ಕೆಲವರಿಗೆ ಏನಾರು ಇತ್ತದ ಜೋಕುಲ್ ತಿನ್ಪುಜೀರು ಅಂಚ ಇಂಚ ಬಂದು ಅಣ ನಮ್ಮ ತಿಂದಿಂಡ ನಮ್ಮ ಜೋಕುಲ್ಲ ತಿನ್ಪೇರು ಗೊತ್ತಡತೆ ಆಯ್ನಾತ ನಮ್ಮ ಇಲ್ಲದ ತಿಂಡಿನೇ ಕೊರಡು ಪ್ಯಾಕೆಟ್ ತಿಂಡಿಲೇನ್ ಪುರ ಅಂತ ಕಮ್ಮಿ ಮಲ್ಪೋಡು ಒಂದು ಪುರ ನಮಕ್ ಆರೋಗ್ಯೋಗ್ಲ ಎಡ್ಡೆ ಇಲ್ಲಡೆ ಮಲ್ತುಂಡ ಮಸ್ತ್ ಎಡ್ಡೆ ಐತೆ ಇಂಚೆನೆ ಇಲ್ಲದನೆ ಮಲ್ತುಕೊಂಡ ಜೋಕ್ಲೆಲ್ಲ ಬಕ್ಕ ಇಲ್ಲದ ತಿಂಡಿಯೇ ಇಷ್ಟ ಆಪುಡು ಪ್ಯಾಕೆಟ್ the ತಿಂಡಿ ಪುರ ಓಲ ಎಡ್ಡೆ ಆತ ಹೆಲ್ತ್ ಪುರ ನಮ ತಿನ್ನೋಡು ಫಸ್ಟ್ ಅದಕ್ಕೆ ಜೋಕುಲ್ಲ ತಿನ್ಪಿರ್ಬಕ್ಕ ನಮ್ಮಂತೂದು ಫಸ್ಟ್ ನಮ ತಿನ್ನೋಡತೆ ಅದಕ್ಕೆ ಜೋಕುಲ್ಲ ನಮ್ಮಂತೂದು ಕಲ್ಪುವಿರು ನಮ್ಮ ಈನ ಮಲ್ಪುರ ಜೋಕುಲ್ಲ ನಮ್ಮನೆ ಫಾಲೋ ಮಲ್ಪುವಿರು ನಮ್ಮ ಪಿದೈದ ಫುಡ್ ತಿಂದ ಜೋಕುಲ್ಲ ತಿನ್ಪಿರು ಪಿದೈದ ತಿಂಡ್ರೇನೆ ಬಲ್ಲಿಂದತ್ತು ಓಲ ಅತಿ ಆಯ್ರ ಬಲ್ಲಿ ಆಯ್ನಾತ ನಮ್ಮ ಇಲ್ಲದನೆ ತಿನ್ನೋಡು ಅಪರೂಪ ಓಕೆ ಪಿದೈದ ಆಯ್ನಾತ ಇಲ್ಲದನೆ ತಿಂದ ಮಸ್ತ್ ಎಡ್ಡೆ ಹೆಲ್ತ್ ಇಲ್ಲ ನಾನು ರೊಟ್ಟಿ ಪೂರ ಪಾರ್ದಾಂಡು ಇತೋರ ಏಪ ತಿಂದಿಜಿ ಬಂದ ಒಂದುಂಡು ಆತ ಶೋಕ ಆಯ್ತ ಪರಿಮಳ ಪೂರ ಬಣ್ಣ ಬರುತ್ತೆ ನಮ್ಮ ನೀರುಳ್ಳಿ ಪೂರ ಪಾದ್ ಮಲ್ಪೋತಿ ಅಂಚ ಬಾರಿ ಎಡ್ಡೆ ಪರಿಮಳ ಬರ್ಪುಂಡು ಜಾಸ್ತಿನೇನು ಮಲ್ಪರೆ ಬಲ್ಲಿ ನಾನು ಒಂಚೂರು ಮೆಲ್ಲನೆ ದೀವೋಡು ತೂಪುರ ಲೆಕ್ಕಿತ್ತೆ ಬಾಯಿ ಮುಚ್ಚಿ ದೀವೊಂದುಲ್ಲೇನ ಜಾಸ್ತಿ ತೂ ಬೊರ್ಚಿ ಅದೋಟು ತೂಟೆಂದು ಕೊದ್ಯಾಡು ತುಲೆ ಗೆಂಡೊಡೆ ದೀತೆ ಇದೊಂದು ರೆಡಿ ಆಂಡ್ ತುಲೆ ರೆಡಿ ಆಂಡ್ ನನ್ನೊಂದೇನು ಜಾದ ದೀವೊಲಿ ತುಲೆ ರೊಟ್ಟಿ ಅರೆಪುಡು ಪಾದಿನ ಅತ್ತನ ರೊಟ್ಟಿ ಪಾಯಸ ರೆಡಿ ಆಂಡ್ ನಿಕುಲ್ ಪುರ ದಾದ ಮಂತರು ಶಿವರಾತ್ರಿಗೆ ಬಂದು ಪಲ್ಲೆ ಕಮೆಂಟ್ ಮಂತದು ನಮ್ಮ ಇಲ್ಲಡಿನಿ ರೊಟ್ಟಿ ಪಾಯಸ ರೆಡಿ ಆಂಡ್ ಎಂಚಾತುನ್ ಪಂದು ನಿಕ್ಲೆ ತೂನಗನೆ ಗೊತ್ತಾದಿಪ್ಪು ಇನಿ ಎಂಚಾತನ್ ಪಂದ ಟೇಸ್ಟ್ ತೂವರೆ ಮಗೆ ಉಲ್ಲೇನ ಎಂಚಾತನ್ ಪನ್ಪೆ ತೂಕ ಎಂಚಾತನ್ ತೂಕ ಇತ್ತ ಕೇನ್ ಗಾಯ್ಡ್ ಎಂಚಾತನ್ ಪಂದು ಆಯ್ಗ ಅಡ್ಡೆ ಪುರ ಪಂಡ ಮಸ್ತ್ ಇಷ್ಟ ದಾಯ ಪಂಡ ಯಾನ್ ಡೈಲಿ ದಾದಂಡಲ ಅಡ್ಡೆ ಮಲ್ಪುನು ಶಾಲೆ ಪೋನಾಗ ದಾದಂಡಲ ತಿಂಡಿ ಮಲ್ಪುವೆ ಶೋಕುಂಡೆ ಸೂಪರ್ ಉಂಡೆ ಎಂಕಲ ಇನ್ನಿತ ಈ ವಿಡಿಯೋ ನಿಕ್ಲೆ ಮಾತರೆಗ್ಲೆ ಇಷ್ಟ ಪಂದ್ಯಾನೇನ್ವೆ ವಿಡಿಯೋ ಇಷ್ಟ ನಿಕ್ಲೆ ಗೊಜ್ಜಿ ಲೈಕ್ ಕೊರ್ಲೆ ಪನ್ನೆ ವಿಡಿಯೋ ಇಷ್ಟ ನಮ್ಮ ಕೊಂದು ಲೈಕ್ ಕೊರ್ಲಿ ಹಾ ಲೈಕ್ ಕೊರ್ಲೆ ಅಂಚೆಂದು ವಿಡಿಯೋನು ಮಾತರೆಲ್ಲ ಶೇರ್ ಮಂತದ್ದು ನಮ್ಮ ತುಳುವೆರೆ ಕೈರುಚಿ ಕೊಂಜಿ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ನನಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಾಡ ನಮ್ಮ ತುಳುವೆರೆ ಕೈರುಚಿ ನೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಕ ನನ್ನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಸೊಲ್ಮೇಲು.